ಸೊ ವೀಕ್ಷಕರೇ, ಚೈನಾಡ್ದು ಬರ್ತದೆ ನಮ್ಮನ್ನು ತಿಳಿಪಾವನಂಚಿನ ಭಾರಿ ಮಲ್ಲ ಪ್ರಯತ್ನ ಮಾಡ್ತಾರೆ. ಬಟ್ ತುಳುನಾಡ್ದ ಕಲಾವಿದೆ ಆಯ್ನಂಚಿನ ನಮ್ಮ ಮೋಕೆದ ನಟ ಆಯ್ನಂಚಿನ ಶಿವಧ್ವಜ್ ಸರ್ಗೆ ಎಂಚಾಡು ಕೇನ್ ಗವಲೆ ಸರ್ ಒಂಚೂರು ಎಂಕಲ್ ಆಫ್ಟರ್ ಆಲ್ ತೊಂಜಿ ಪಂಚ್ ಮಿಸ್ಸಿಂಗ್ ಟೋಟಲ್ ಒಂಜಿ ಎಂಜಿನ ಬಂಡ ಮೇ ಬಿ ಲಾಸ್ಟ್ದ ಮಾತ ಶೋಸ್ ಎಡ್ಡೆತ್ತು ಹಿಡಿದಾರ ಅಪ್ ಟು ದ ಮಾರ್ಕ್ ಬತ್ತಂದ ಇಜ್ಜ ಅನ್ಕೊಂಡು ಒಂಜಿ ಫೀಲಿಂಗ್ ಉಂಡು. ಆ್ಯಕ್ಚುಲಿ ಕಾನ್ಸೆಪ್ಟ್ ಲೈಕ್ ಇತ್ತಂಡು ಐಕ್ ನಲ್ಲ ಒಂಚೂರು ಬೂಸ್ಟಪ್ ಮಂತೋಲ್ ಇತ್ತಿನಂದು ಒಂಜಿ ಫೀಲಿಂಗ್ 100% ಆನ್ ಸ್ಟೇಜ್ ಇತ್ತಿನಕ್ಲ ಜನಕ್ಲನ ರಿಯಾಕ್ಷನ್ ಬತ್ತೇ ಬರ್ಕೊಂಡು. ಸೊ ಜನತ ರಿಯಾಕ್ಷನ್ ಎಂಚೆ ಬೈದಿನ ನನ್ನ ನಿಕ್ಲಿಗೆ ಗೊತ್ತುಂಡು. ಎನ್ನ ಲೆಕ್ಕಡ ಓಲ ಒಂಜಿ ಚೂರು ಡ್ರಾಪ್ ಉಂಡು. ನೆಕ್ಸ್ಟ್ ಫೈನಲ್ ಬನ್ನಾಗ ಸೂಪರ್ ಬತ್ ಮನ್ಪ್ಲೆ ಆ್ಯಂಡ್ ಐ ವಿಶ್ ಯು ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸರ್. ಓಕೆ ನೆಕ್ಸ್ಟ್ ನಮ್ಮ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಶಿವಣ್ಣ ಬಂಡ್ಲೆಕ್ಕನೆ ಒಂಚೂರು ಪ್ರಶಂಸದ ಟೀಮ್ ಆಯ್ಬಕ್ಕ ನೀವು ಬತ್ತಿನ ಇಟ್ಟ ಒಂಚೂರು ಗ್ಯಾಪ್ ಜಾಸ್ತಿ ತೋಜುಂಡು. ಆ್ಯಕ್ಟಿಂಗ್ ವಾಸ್ ಆತ ನಿಕ್ಲೆಗೆ ಈ ಕಾನ್ಸೆಪ್ಟೆಡ್ ಆ್ಯಕ್ಟಿಂಗ್ ಆತ ತೋಜಾರೆ ಆಯ್ಜಿ ಕುಡುಂಜಿ ದಾದ ಬಂಡ ಆ ಫ್ಲೋ ಇತ್ತಜಿ ನಿಕ್ಲ ಅವಲೋಲ್ ಒಂಚೂರು ಬ್ರೇಕ್ ಅವನಿತ್ತಂದು ಕೆಲವು ನಡುಟು ಮರತ್ತು ಬಂದಿತ್ತಂದು ಅವು ಆಂಡ್ ಒಂಜಿ ರಡ್ಡು ಮೂಜಿ ಕಡೆ ಆಂಡ್ ಓವರ್ ಆಲ್ ಇಟ್ ವಾಸ್ ಗುಡ್. ಇಟ್ ವಾಸ್ ಎಂಟರ್ಟೈನಿಂಗ್. ಇಟ್ ವಾಸ್ ಎಂಟರ್ಟೈನಿಂಗ್ ಕಾನ್ಸೆಪ್ಟ್. ಅವಲ ದಿಸ್ ವಾಸ್ ಎ ನ್ಯೂ ಕಾನ್ಸೆಪ್ಟ್. ನೆರ್ದು ಬೆಟರ್ ಮನ್ಪೊಡಾಪುಂಡು ದೀಪಕ್. you'll have to do it better. All the best. ಓಕೆ ಅಕೇರಿಗಾದು ಶಶಿರಾಜ್ ಕಾವೂರ್ ಪ್ಲಸ್ ನಿಕಲ ಟೀಮ್ ಕುಡೋರಿಗೆ ಮಿಸ್ಸಿಂಗ್ ಉಲ್ಲದ ಐನಡ್ದವ್ರು ನಿಕಲ ಲಾಸ್ಟ್ ಮೂಮೆಂಟ್ಗೆ ಅದನ್ನ ಪ್ರಿಪರೇಷನ್ ಇಜ್ಜಂದೆ ಬರ್ತಿನ ಪಂಡ ಪ್ರಿಪರೇಷನ್ ಇತ್ತೆ ಬತ್ತು ಮೂಲೆ ಮಂತೀನಿ ಪಂಡ ಯಾನಂತ ದೂರ ಇಡುತ್ತೆ ಅವೇ ಬ್ಯಾಡ್ ಲಕ್ ಅಂತ ಪರಲ್ಲ ದೇಪನ್ನಗ ನಿಕಲ್ನ ಇರಡ ಈ ಸಬ್ಜೆಕ್ಟ್ ಕ್ರಿಯೇಟಿವಿಟಿ ಇತ್ತನು ತರ ಪನ್ಲಕ್ಕನೆ ಸೃಜನಶೀಲ ಸಬ್ಜೆಕ್ಟ್ ಅವು ಒಂಜಿ ಊರಿಗೊಂಜಿ ಪರದೇಶದ ಬರ್ಪನು ಪರದೇಶದ ನೊಟ್ಟಿಗೆ ಊರ್ದ ಸಂಭಾಷಣೆ ಅವು ಹಾಸ್ಯ ಮಸ್ತ್ ಆಯ್ತು ಕನೋಲಿ ಇಟ್ಟು ಅವಕಾಶ ಇತ್ತನು ಪ್ರಾಯಶಃ ನಿಕಲ್ನ ಒರಿ ಮೆಂಬರ್ ಮಿಸ್ ಆಗಿ ನಡೆದವರ ನಿಕ್ಲಿಗೆ ಲಾಸ್ಟ್ ಮೂಮೆಂಟ್ಗೆ ತದಿರು ಬಿದ್ದಿರಿ ಆ್ಯಂಡ್ ಅಂತ ತೋಜುಂಡು ಬಟ್ ನಿಕ್ಲ ಪರ್ಫಾರ್ಮೆನ್ಸ್ ಎಡ್ಡೆತ್ತಂಡು. ಓಕೆ ಥ್ಯಾಂಕ್ ಯು. ಸೊ ದೀಪಕ್ ಆ್ಯಂಡ್ ಟೀಮ್ ಸೊ ಸೆಮಿಫೈನಲ್ ಆಯ್ನಡ್ದಾರ. ಸೊ ನಿಕ್ಲೇಡ್ದು ಒಂಚೂರು ಜಾಸ್ತಿ ಯಾಲ ಎಕ್ಸ್ಪೆಕ್ಟ್ ಮಾಡ್ತಂದು ಇತ್ತ ಬಟ್ ಅಟ್ ದ ಸೇಮ್ ಟೈಮ್ ಸೊ ಇರ್ನ ಈ ಒಂಜಿ ಟ್ಯಾಲೆಂಟ್ಗೆ ಸೊ ಲಾಸ್ಟ್ ಮೊಮೆಂಟ್ ಇಂಚಿನ ಒಂಜಿ ಕಾನ್ಸೆಪ್ಟ್ ಕಂತಾರೆ. ಸೊ ಥ್ಯಾಂಕ್ ಯು ಸೋ ಮಚ್.